ಹಾಯ್ ಫ್ರೆಂಡ್ಸ್ ನಮಸ್ಕಾರ. ಇನಿ ಕಟ್ಟದ ಕೋರದ ಒಂಜಿ ಕಜಿಪು ಮಲ್ಪುಗ ಕಟ್ಟದ ಸುಕ್ಕ ಬಲೆ ಫ್ರೆಂಡ್ಸ್ 1 kg ಆಯ್ನತ್ ಕೋರಿ ಕಾದನ್ ನಮ್ಮ ಉರಿಯ ಕೋರಿ ಇತ್ತೆ ನೆಕ್ ಬೋಡಪ್ನ ಒಂಜಿ ಮಸಾಲ ಪೂರ ರೆಡಿ ಮಾಡ್ತದೆ. ಎಂಕಲ್ನ ಇನಿ ಅಪ್ಪೆನ ಒಂಜಿ ಕಟ್ಟದ ಕೋರಿದ ಕಜಿಪುಂಡು ಇತ್ತೆ ಒಂಜಿ 25 ಘಾಟಿ ಮುಂಚಿಗೆ ತಂದಿರು. ಐತೊಟ್ಟಿಗೂ 1 ಸ್ಪೂನು ಎಡ್ಡೆ ಮುಂಚಿ ಒಂಜಿ 4 ಸ್ಪೂನ್ ದಾತ್ ಕೊತ್ತಂಬರಿ. ಫ್ರೆಂಡ್ಸ್ ಈ ವಿಡಿಯೋನು ಕಡೆ ಮುಟ್ಟ ತೋಲಿ ಸ್ಕಿಪ್ ಮಲ್ಪಂದೆ ತೋಲಿ ದೇಪನ್ನ ಒಂದೊಂಜಿ ಸ್ಪೆಷಲ್ ತುಳುನಾಡದ ಒಂಜಿ ಕಟ್ಟದ ಕೋರಿದ ಕಜಿಪು ಬಾರಿ ಎಡ್ಡೆ ಟೇಸ್ಟ್ ಅದು ಬರ್ಕೊಂಡು ಮೇರು ಮಲ್ಪುನ. 1 ಸ್ಪೂನು ತಾರದೆಣ್ಣೆ ಪಾಡ್ದು ಇತ್ತೆ ಸಾಮಾನ ಪೊತ್ಪೊನ್ಗ ಮಸಾಲನು ಪೂರ ಎಂಗ್ಲು ಇಲ್ಲಡೆ ಮಲ್ತೀನಿ. ನೀವು ಅಂಗಡಿದ ಮಸಾಲ ಯೂಸ್ ಮಾಡ್ತಿಜ್ಜಿ. ಓಲ್ಡ್ ಸ್ಟೈಲ್ ಡೈನ ಮಲ್ಪೇರ ಅಂಚೆನೆ ಒಂಜಿ ಮಸಾಲನು ಪೂರ ರೆಡಿ ಮಲ್ದ ಬಲೆ ಇತ್ತೆ 1 ಚಮಚ ಸಾಸ್ಮೆ ಪಾಡ್ದು ಎಡ್ಡೆ ಮುಂಚಿನ ಪೊತ್ಪೊನ್ಗ ತೂನೊಂದ ಮೀಡಿಯಂ ದಿಯೋನ್ನೆ ಎಡ್ಡೆ ಮುಂಚೆ ಪಕ್ಕ ಸಾಸ್ಮೆ ಫ್ರೈ ಆಂಡ್ ಒಂಜಿ ಪ್ಲೇಟ್ ಪಾಡೋನ್ಗ ಇತ್ತೆ ಅವೇ ಒಂಜಿ ತವಾಕ್ ಒಂಜಿ 4 ಸ್ಪೂನ್ ದಾತ್ ಕೊತ್ತಂಬರಿ ತಂದು ಅವೇನು ಫ್ರೈ ಮಾಡ್ತದ. ಕೊತ್ತಂಬರಿದ ಒಟ್ಟು 1 ಸ್ಪೂನ್ ಜೀರಿಗೆ ಪಾಡುಂಗ ಅವೆಲ್ಲ ಆಯ್ತು ಒಟ್ಟು ಫ್ರೈ ಮಾಡ್ತದ್ದು ಬಕೊಂಜಿ ಪ್ಲೇಟಿಗೆ ಪಾಡುಗ. ಇತ್ತೆ ಅವೇ ತವಕ್ಕಂತ ಎಣ್ಣೆ ಪಾಡ್ದು ನಮ್ಮ ಘಾಟಿ ಮುಂಚಿನ ಪೊತ್ಪುಗ ಘಾಟಿ ಮುಂಚಿನ ಸಮ ಪೊತ್ತ ನೋಡು. ಇತ್ತೆ ತಾರಾಯಿ ಪಿರೆಗ ಒಂಜಿ ಗಡಿ ತಾರಾಯಿ ಇಂಗು 2 ಗಡಿ ತಾರಾಯಿ ತಂದ ಗೋಂಡ ತಾರಾಯಣ ಬಾರಿ ಎಡ್ಡೆ ಹಾಪುಂಡು. ಈ ತಾರಾಯನ್ನ ಒಂತೆ ಪೊತ್ಕೊಡು. ಇತ್ತೆ ಸ್ಟವ್ ಆನ್ ಮಾಡ್ತಿದ್ದು ತಾರಾಯನ್ನ ಸಮ ಪೊತ್ಪುಗ ಇತ್ತೆ ನೀರ್ದ ಅಂಶ ಪೂರ ಪೋಡು. ಇತ್ತೆ 4 ಒಂಜಿ 5 ಕಂಡೆ ಈರುಳ್ಳಿ ಕಟ್ ಮಲ್ಪುಗ. ನಮ್ಮ 1 kg ಕೋರಿಗೆ ಆಪುನತ್ ಈರುಳ್ಳಿಯನ್ನು ಕಟ್ ಮಲ್ಪುಗ. ಒಂಜಿ 5 ಈರುಳ್ಳಿಗೆ ತಂದ ಗಿಂಜ
ಇತ್ತೆ ಬನಲೆಗೆ ಒಂದು 4 ಚಮಚ ತಾರದೆಣ್ಣೆ ಪಾಡ್ದು ಕೋರಿ ಬೇಯರೆ ಉಂಡು ಕೋರಿನ ಫ್ರೈ ಮಾಡ್ತಾರೆ ಉಂಡುತ್ತೆ. ಬನಲೆಗೆ 1 ಸ್ಪೂನ್ ದಾತ್ ಸಾಸ್ಮಿನ್ ಪಡ್ಗ ಅಂಚನೀತೆ 1 ಕಂಡೆ ಬೆಳ್ಳುಳ್ಳಿನ ಗುದ್ದುದು ಪಾಡ್ಗ ಫ್ರೈ ಮಲ್ಪರಿಗೆ ಸಮ ಗುದ್ದೋಡವು ಮಕ್ಕ ಫ್ರೈ ಆವಡು ಐತೊಟ್ಟುಗಂತ ಬೇಸಪ್ಪನ ಪಾಡಂಗ ಕಮ್ಮನೆ ಬಾರ್ಲ ಆಯ್ಕೆ ಬರ್ಕೊಂಡು ಸಮ ಫ್ರೈ ಮಾಡ್ತಾನೋಡು. ಇತ್ತೆ ಫ್ರೈ ಆಯ್ಬಕ್ಕ ನಮ್ಮ ಕಟ್ಟದ ಕೋರಿನ ಪಾಡ್ದು ಪೈಪಗ ಸಮ ಫ್ರೈ ನೋಡು. ಇತ್ತೆ ಫ್ರೈ ಆಂಡು ನಮ್ಮ ಕಟ್ಟದ ಕೋರಿನ ಪೀಸ್ ಮಾಡ್ತೀನಿ ಪಾಡ್ಗ ಸಮ ಕಲೆತೊನ್ಲೆ ಇತ್ತೆ ಕಟ್ಟು ಮಲ್ದಿನ ಈರುಳ್ಳಿನ ಪಾಡ್ದು ಸಾಮ ತಿರ್ಗಾಲೆ ನೀರು ಬೋಡುತ್ತಿನ ಒಂಜಿ ಲೋಟ ಪಾಡಲ್ಲಿ ಇದ ಕೋರಿದ ನೀರ್ಲ ಕುಡ್ಕೊಂಡು ಇತ್ತೆ ಒಂಜಿ 5-15 ನಿಮಿಷ ಕೋರಿ ಸಮ ಬೇಯಡು. ಆ ಬೇತಿನ ಮಾಸ ಪೂರ ಬುಡೋಡು ಅದಕ್ಕೆ ಬೇತಿನ ಗೊತ್ತಾಪುಂಡು. ಒಂತೆ ಪುಲಿ ಪಾಡೊನ್ನೆ 1 ಸ್ಪೂನ್ ದಾತ್ ಪುಲಿ ಪಾಡೊನ್ನೆ ಕಿಂಜ ಚಮಚಡು ಒಂಜಿ ಮಂಜಲ್ದ ಪೊಡಿ ಪಾಡೊನ್ನೆ ಸಮ ಕಲತೊನ್ನೆ. ಇತ್ತೆ ರುಚಿಗೆ ತಕ್ಕಾದ ಉಪ್ಪು ಪಾಡ್ಲಿ 1 ಸ್ಪೂನ್ ದಾತ್ ಉಪ್ಪು ಪಾಡ್ದ ಸಮ ಮಿಕ್ಸ್ ಮಾಡ್ಕೋಗೈತೆ. ಉಪ್ಪು ಮಿಕ್ಸ್ ಆಗೋದು ಕಟ್ಟದ ಕೋರಿಗೆ ಉಪ್ಪು ಪುಳಿ ಮಂಜೋಲ್ ಪೂರ ಕರೆಕ್ಟ್ ಆದ ಪೂರುಡು ಅದು ಮಾತ್ರ ಟೇಸ್ಟ್ ಅದು ಬರ್ಪುಂಡು. ಅದಕ್ಕೆ ಕರೆಕ್ಟ್ ಆದ ಉಪ್ಪು ಪುಳಿ ಮಂಜೋಲ್ ಕರೆಕ್ಟ್ ಆದ ಬೈದು ಇತ್ತೆ ನಮ್ಮ ಮಸಾಲ ಮಲ್ತಿನವಿನ ಫ್ರೈ ಮಲ್ತಿನವಿನ ಮಿಕ್ಸಿಗೆ ಪಾಡಿದು ಗ್ರೈಂಡ್ ಮಾಡ್ಕೊಂಡು ಅವಡಿ ಮುಚ್ಚಿದು ಮುಚ್ಚಿದ ಕವರ್ ಮುಚ್ಚಿದು ಈತ ಒಂತೆ ಸಣ್ಣ ಆಯ್ಬಕ್ಕ ಕೂಡ ನಮ್ಮ ಗುದ್ದಿನ ಬೆಳ್ಳುಳ್ಳಿ ಪಾಡ್ದು ಕೂಡ ಮಿಕ್ಸ್ ಮಾಡ್ತವನ್ಗ ಗ್ರೈಂಡ್ ಮಾಡ್ತವನ್ಗ ಬೆಳ್ಳುಳ್ಳಿ ಬಕ್ಕ ಪಾಡೋಡು ಫಸ್ಟ್ ಮಸಾಲದ ಒಟ್ಟಿಗೆ ಮಿಕ್ಸ್ ಮಾಡ್ತಾನಗ ಮಸಾಲ ರೆಡಿ ಆಡಿ ಎತ್ತು ಲಾಯ್ಕ್ ಬೈದಿಂತುಲಿ ಬೆಳ್ಳುಳ್ಳಿದ ಜಾಸ್ತಿ ಪಾನಿ ಅದು ಕಮ್ಮನೇ ಬೇತೆ ಬೆಳ್ಳುಳ್ಳಿ ಇಡು ಭಾರಿ ಅಟ್ಟೆ ಸ್ಮೆಲ್ ಬರ್ಕೊಂಡು ಬೆಳ್ಳುಳ್ಳಿ ಪಾನಿ ಅಂತ ಎಡ್ಡೆ ಕೋರಿಲ ಭಾರಿ ಟೇಸ್ಟ್ ಬರ್ಕೊಂಡು ತುಲೆ ನಮ್ಮ ಕೋರಿ ಸುಕ್ಕದ ಪೊಡಿ ರೆಡಿ ಆಂಡು ಮತ್ತೆ ನಮ್ಮ ಕೋರಿ ಬೇಯ್ತೀನಿ ತುಲಿ ಚೂರು ಉಪ್ಪು ಪಾಡ್ಗ ಟೇಸ್ಟ್ಗೋಸ್ಕರ 1 ಸ್ಪೂನ್ ಪಾಡ್ದ ಆಯ್ತು ಒಂದು ಹೆಚ್ಚಿಗೆ ಪಾಡಿಗೆ ಇತ್ತೆ ನಮ್ಮ ಪಿರಿಯದಿನ ಫ್ರೈ ಮಾಡ್ತಿದ್ದಿನ ತಾರಾಯಿನ ಪಾಡ್ಗ ಕೋರಿಗೆ.
ಅವೇನು ಸಮ ಮಿಕ್ಸ್ ಮಾಡ್ತವನಗ ಕೋರಿಲ ಆಲ್ಮೋಸ್ಟ್ ಬೇಯ್ತಾನೆ ಸೂಪರ್ ಬೇಯ್ತಂತಲೇ ಮಾಸ ಪೂರ ಬಿಡ್ತಾನೆ ಆಲ್ಮೋಸ್ಟ್ ಇತ್ತೆ ನಮ್ಮ ರೆಡಿ ಮಾಡ್ತಿನ ಪೊಡಿ ಪಾಡ್ಗ ಇಲ್ಲಡೆ ರೆಡಿ ಮಾಡ್ತಿನ ಪೊಡಿನ ಪಾಡ್ದು ಮಿಕ್ಸ್ ಮಾಡ್ತದ ಖಾರ ಜಾಸ್ತಿ ಬೋಡ್ಡ ನಿಗಳಂತೆ ಜಾಸ್ತಿ ಪುಡಿ ಮಾಡ್ತೀವಿ ಮೀಡಿಯಂ ಖಾರ ಕಟ್ಟದ ಕೂರಿ ಅಂತ ಖಾರ ಕೊಡಕ್ಕೆ ಏನಂತ ಇಡ್ಡೆ ಭಾರಿ ಟೇಸ್ಟ್ ಹಾಕೊಂಡು ಉಪ್ಪು ದೊಟ್ಟು ಇಡ್ಲಿ ದೊಟ್ಟಿಗೂ ದೋಸೆ ದೊಟ್ಟು ಕಡಿಮೆ ದೊಟ್ಟು ತಿಂದರೆ ಮಸ್ತ್ ಎಡ್ಡೆ ಹಾಕೊಂಡು ನಮ್ಮ ಕಟ್ಟದ ಕೂರಿ ಬಿಯ್ಯಂ ಬರ್ತದೆ कोरिन पड़ी पूरा पाड़गा फ्रेंड्स इत्त इंकल कट्टद कोरी बेय्तंड लायक बेय्तंड तित्त दीका इत्त पूरा मिक्स ಮಾಡ್ತಂಗ ले ಇಂಚಾತಂತಲೇ ಸೂಪರ್ ಆಗಿ ಬೈದಿದೆ ಕಟ್ಟದ ಕೋರಿ ಭಾರಿ ಟೇಸ್ಟ್ ಆಗಿ ಬೈದಿದೆ ले ನುಪ್ಪು ದೊಟ್ಟು ಕೋರಿ ತಿಂದ್ರೆ ಮಸ್ತ್ ಎಡ್ಡೆ ಆಪು ಫ್ರೆಂಡ್ಸ್ ನಿಗುಲ್ಲ ಮಲ್ತು ಟ್ರೈ ಮಾಡ್ಪ್ಲೆ ಇಂಚೆನೆ ಮಾಡ್ಪ್ಲೆ ಕಟ್ಟದ ಕೋರಿನ